ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯಲ್ಲರ್ ಪನ್ನ ಇನ್ನೊಂದಿಲ್ಲ ಏರ್ಪೂರ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಎಂಕುಲು ಇನಿ ಪಿದಾರ್ದ 3 ಜನ ರೆಡಿ ಆತ. ಹಾಯ್ ಬಲ್ಲದೆ ಇನಿ ಪಿದಾರ್ದನ ಎನ್ನ ಮಾಮನ ಮಗಕ್ ಮದ್ರೆಂಗಿ ಅಂಚ ಇತ್ತ ಈ ವಾರಡಂತೂ ಫುಲ್ ಫಂಕ್ಷನ್ ಆದ ತಿರ್ಗುನಾನೆ ಬೇಲ ಆತಂಡ್ ಮುರಾಣಿ ಒಂಜಿ ಕಡೆಕ್ ಮದ್ರೆಂಗಿ ಆಂಡ್ ಇನಿ ಒಂಜಿ ಕಡೆಕ್ ಮದ್ರೆಂಗಿ ಆಂಡ್ ಎಲ್ಲ ಮದ್ಮೆ ಇಜ್ಜಿ ಎಲ್ಲಂಚಿ ಮದ್ಮೆ ಅಂಚ ಪಿದಾರ್ದನ ಜಿಯಾನ್ ಒಲ್ಲ ಜಿಯಾನ್ ಬಲೆ ಜಿಯಾನ್ ಗೀತೆಟ್ಟೆಲೆ ತಗೋಪುನ ಅತ ಜಿಯಾನ್ ಆಯ್ಗ ಬೇಗ ಅಂಗಿ ಪಾಂಡ ಪೂರ ಮಣ್ಣು ಬತ್ತವೆ ಐಕ್ ಪಾಡ್ದಿಜಿ ಈರ ಮಣ್ಣು ಬತ್ತವಾರೆ ಮಣ್ಣು ಬತ್ತವಾರೆ ಇರ ಪಾಡ್ಗ ಪಾಡ್ಗ ಇತ್ತ ರಿಕ್ಷಾ ಬನ್ನ ಪಾಡ್ವೆ ಅವತ್ತೆ ಅಪ್ಪಣ್ಣ ಬುಲ್ಪರ ಅಲ್ಲಿ ಹಾಯ್ ಬಲ್ಲೆ ಹಾಯ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಲ್ಲೇ ಅಮ್ಮ ದುಂಬು ಪೋಯರು ಎಂಕುಲ್ ಪೂರ ನನ್ನ ಬೊಕ್ಕ ಪೋಪುನೊಂದು ಬೇಗ ಪೋಪುನ್ ದಾಯಿ ಪಂದು ಲೇಟ್ ಒಂತ ಲೇಟ್ ಮಲ್ಪು ಲೇಟ್ ಮಲ್ಪಗಂದ ಲೇಟೆ ಪೋಯಿ ಇಂದು ಬೊಕ್ಕ ಬಾಲೆಲ್ಲ ಕಿರಿಕಿರಿ ಮಲ್ಪೆ ಅಲ್ಪ ಕುಲ್ಲಾರ ಪೂರ ಕೇನು ಜೈಕ್ಕೋಸ್ಕರ ರಮ್ಯ ಉಲ ಸ್ಟ್ರೈಟಿಂಗ್ ಮಲ್ತೊಂದುಲ್ಲರು ಕೂಜಾಲೆ ಅಂಚ ಬಲೆ ನನ್ನ ಅಲ್ಪ ಪೋಯಿ ಬೊಕ್ಕ ನನ್ನ ತಿಕ್ಕುವೆ ಏನು ಗುಮ್ಮೆನೆ ಎಂಚ ಪಾಡ್ನು ಗುಮ್ಮೆ ಎಂಚ ತೋಪಾಲೆ ಗುಮ್ಮೆ ಬತ್ತ ನಾವು ಎಂಚ ಗುಮ್ಮೆ ಅಲ್ಪುನು ಅಂಚ ಅದೇ ಉನೊಂಜಿ ಅಮ್ಮನ ಬ್ಯಾಗ್ ಅಮ್ಮ ಬಸ್ಸಿಟ್ಟು ಪೋಪುನ ಅಂಚ ಇಂದೀದು ಪಾರ ಪಂಡ ಐಕ್ ಎಂಕುಲಿಕ್ಕ ರಿಕ್ಷಾಡ್ ಪೋಪುನ ಐಕ್ ಎಂಕುಲು ಯಾನ್ ಪಾತೊಂದು ಒಂದೇನು ಬೊಕ್ಕ ದಾದ ಪಂಡ ಎದುರು 3 ಜನ ಪೋಂದಿಲ್ಲ ಜಪ್ಪವೆ ನಿಕ್ಲಿಕ್ಕೆ ಆಶಾ ಸೈಡ್ ವಾಲ ಚೂರು ಜಿಯಾನ್ ತುಲೆ ಅವು ಡ್ರೆಸ್ ಪಾಡ್ದು ಜಿಯಾನ್ ಇಂಚೆ ಇರ್ಗಲೆ ಓಲಾಯ್ ಎಲ್ಲೆ ಬಲೆ ಏರೆಗೆ ಎಲ್ಲೆ ಬಲೆ ಬನ್ನೀರಿ ಎಂಕ್ಲಿತ್ತ ಅಜ್ಜಿಲ್ಲಾಗ ಬತ್ತ ಎಂಕ್ಲೇನ ಮದ್ಮೆಯರ್ ಮುಲ್ಲೆ ಮಾವಿನ ಮಗೆ ಒಂದು ಹಾಯ್ ಬಲ್ಲೆ ಒಂದು ಆಂಟಿ ಮೇರ್ನ ಗುರ್ತುಂಡು ಒಂದು ಎನ್ನ ಬಾವೆ ಒಂದು ತಂಗಡಿ ಮೊಕಲ್ಪುರಲ್ಲೇ ಕಟ್ಟುತ್ತಾರೆ ಮಕ್ಳೆ ಅಮ್ಮ ಬಿಸಿ ಇಲ್ಲೇರು ಲೆಡ್ ಅಂಚಿಂಚಿನ ಅಂತ ಒಂದು ಸರಿ ಇರ್ಲಿ ಒಂದು ಅಕ್ಕ ಮದ್ಮಯನ ಅಕ್ಕ ಎಂಕ್ಲಾಗ್ಲ ಅಕ್ಕ ಮೈತೇದಿ ದೊಡಮ್ಮ ಹಾಯ್ ಬಲ್ಲೆ ಒಂದು ಅಮ್ಮನ ಅಕ್ಕ ಅನ್ನ ಒಂದು ಚಿಕ್ಕಪ್ಪ ಎಂಚಿ ತಿರ್ಗಲೆ ಅಮ್ಮನ ತಂಗಡಿನ ಗಂಡನಿ ಮುಲ್ಲೇರು ಎಲ್ಲ ಮೈತನೇರು ಹಾಯ್ ಬಲ್ಲೆ ಅವಳು ತೊಂಚಿರದ ಅಲ್ಪ ದಪ್ಪರ
ಒಂದೇನ ಅಮ್ಮನ ಸೈಡ್ ದ ಫ್ಯಾಮಿಲಿ ಪೂರ ಎನ್ನ ಅಮ್ಮನ ಇಲ್ಲಿಪ್ಪುನ ಪುಚ್ಚೇರಿಡ ಅಂಚ ಅವಳು ಮೆಹಂದಿ ಫಂಕ್ಷನ್ ಇತ್ತಂಡು ಅಮ್ಮನ ಮಲ್ಲಪಲಯನ ಮಗಕ್ಕ ಮದ್ರೆಂಗಿತ್ತೇನು ಮದ್ಮಯನ ಬರೀ ಟಿಪ್ಪುನ ಆರ್ನ ಅಮ್ಮ ಆರೇನು ಗುರ್ತ ಮಲ್ಪ ರಾಯ್ಜಿ ದಯಪಂಡ ಆರು ಬಿಸಿ ಇತ್ತೇರು ಅಂಚಾದ ಅಕ್ಲು ಬಿಸಿ ಇಪ್ಪುನ ನಮ್ಮ ಪೋದು ಸರಿಯಾಬುಚ್ಚಿ ವೀಡಿಯೋ ಮಲ್ಪುನ ಅಂಚಾದು ಐಕ್ಯಾನ್ ಇತ್ತೇನಿಕ್ಲೆ ಪನೊಂದುಲ್ಲೆ ಬೊಕ್ಕದಕ್ಲೇನು ಪೂರ ಗುರ್ತ ಮಲ್ತೆಯಾನು ಬೊಕ್ಕ ಏರ್ಲ ತಿಕ್ಕಿದಿತ್ತಿಜೇರ ಮದ್ಮೇದ ವೀಡಿಯೋ ನಿಕ್ಲೆ ಸರಿ ಬಾದ್ ಪನ್ಪೇನು ಏರು ಪಂದು ನಿಕ್ಲೇಡ ಬೊಕ್ಕ ದಾದ ಪಂಡ ಒಂಜಿ ಫಂಕ್ಷನ್ ಆಂಡನೆ ನಮ್ಮ ಪೂರ ಒಟ್ಟಿಗೆ ಆರಾಪುನ ಇಜ್ಜಿಂಡ ಓಲು ಒಟ್ಟಿಗೆ ನಮ್ಮ ತಿಕ್ಕು ಏನಲ್ಲ ಫ್ಯಾಮಿಲಿ ಡೇ ಏನೆಲ್ಲ ಫಂಕ್ಷನ್ ಪೂರ ಆಂಡ ಫ್ಯಾಮಿಲಿ ಪೂರ ಸೇರ್ದು ಪಾತೇರ್ನು ಪತ್ತುನು ಎಂಜಾಯ್ ಮಲ್ಪುನ ಪೂರ ಖುಷಿ ಆಪುಂಡು ಎಂಕಂತೂ ಮಸ್ತ್ ಇಷ್ಟ ಫ್ಯಾಮಿಲಿದ ಫಂಕ್ಷನ್ ಪಂಡ ಪೂರ ಒಂದು ಸರಿ ಟ್ಯಾಪ್ ಅಂತ ಮತ್ತೆಗೆ ನಂದಿತ್ತು ಒಂದೇನ ದೊಡ್ಡಮ್ಮನ ಮಗಳು ಎನ್ನ ಅಮ್ಮನ ಅಕ್ಕ ಎನ್ನ ಫ್ಯಾಮಿಲಿನ ಇತ್ತನಾಗ್ಲೆ ಎನ್ನಿಕ್ಲೆ ಗುರ್ತ ಮಾಡ್ತು ಕೊಡ್ತೇನೆ ಒಂದೇ ಅಮ್ಮನ ಅಕ್ಕನ ಮಗಳು ಮಲ್ಲ ಮಗಳು ಎನ್ನ ದೊಡ್ಡ ಮೂಲೆ ಒಂದೇನ ದೊಡ್ಡಮ್ಮ ಪಾಯಸದಿ ತುಂಚಿ ಉಂದೆಂಕ್ಲೇನ ಬಾವೆ ಆರು ವನಸ್ ಮಲ್ತೊಂದಿಲ್ಲ ಬಿಸಿ ಇಲ್ಲಿ ಪೂರ್ಣದ ಒಂಚೆ ಪ್ರಾಯದಾಗ್ಲ ಆಮ ಇತ್ತನೆ ಪೂರ್ಣ ಈ ಜನದಲ್ಲಿ ನಮ್ಮ ಮರ್ಯಾದೆ ಒಂದು ನಾನು ಏರ್ನ ಕಾರಣ ಬಂದ ಅದೇ ಕೊಲ್ಲ ರೇಖಾ ಒಂದೇನ ದೊಡ್ಡಮ್ಮನ ಮಗಳು ಮೊನ್ನೆ ಹಸ್ಬೆಂಡ್ ಒಂದು ಹಾಯ್ ಬಲ್ಲೆ ಎರಡು ಜನರ ಒಂದು ಗೊತ್ತಿಲ್ಲ ನನ್ನ ಇರ್ಬೇಕಿಲ್ಲ ಮೂಲಂಜ್ ಬಾವಿಯಲ್ಲಿ ಹಾಯ್ ಬಲ್ಲೆ ಬಾವ ಮಲ್ಲ ಬಾವಿಗೆ ಒಕ್ಕಲಲ್ಲೇರು ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ವಿಜಯ ಆಂಟಿ ನಕ್ಲಿಚ್ಚ ಮೊಕ್ಕಲು
ಮುಕುಲ್ ಎಂಕ್ಲೆ ಮಗಲೇ ಅಲ್ಲ ಮೂಲು ಒಂದು ಮಲ್ಲ ಮಗಲ್ ಮಲ್ಲ ಮಗಲ್ ಒಂದು ಹಿರಿಯ ಮಗಲ್ ಅವಳ ಮಗಲ್ಗೆ ಮೋಲು ಬಾಲ ಅಲ್ಲ ಹಾ ಮೊಲ್ಲೇನೆ ನಾಡದು ಈ ಬಿಟ್ಟೇನ ನಾಡ್ತೀಯ ಹಾಯ್ ಬರಿಗೆ ಹಾಯ್ ಒಂದು ಎಂಕ್ಲೆ ಇಂಚಿದಿರ್ಗವಲ್ಲ ಒಂದು ಎಂಕ್ಲೆ ಎಲ್ಲಿಯ ಮಗಲ್ ಮನಸ್ ಮಾಡ್ತು ಅಂದಿಲ್ಲ ಹಾಯ್ ಬಲ್ಲೆ ಸಬ್ಸ್ಕ್ರೈಬ್ ಮಾಡ್ತಲೇ ಬಲ್ಲೆ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಅಲ್ಪ ಬೋನಸ್ ಅಲ್ಕೊಂಡಿತ್ತಲ್ಲ ಅಲ್ಲೇನೆ ಅಲ್ಲಿರ್ತೇನೆ ಒಂದೇನ ಆಂಟಿನ ಮಗಲ್ ಹಾಯ್ ಬಂದೆ ಮಗೆ ಇಲ್ಲೇ ಅಲ್ಪ ಬಿಸಿ ಇಲ್ಲೇ ಎಂಕ್ಲೆ ನಮಗೆ ಆಂಟಿ ಬರ್ತೇನೆ ಹಾಯ್ ಬಲ್ಲ ಆಂಟಿ ಮನಸ್ಸಿಂತಿರ್ತೀನಿ ಅಮ್ಮ ಹೊಡ್ತೆ ಅವಲೇರು ಅಲ್ಲಲ್ಲ ಅವ್ರು ಮೊಬೈಲ್ ಬಿಸಿ ಇಲ್ಲ ವರಸ್ ಮಾಡ್ತೇನೆ ಮೊಬೈಲ್ ತೂದೆ ಆಂಟಿಗೇನು ನೀರೆಂಜು ಇಂದಿಯನ್ನ ಅಮ್ಮನ ಫ್ಯಾಮಿಲಿ ನನ್ನ ಮಕ್ಕಳೇನು ಹಾಯ್ ಬಲ್ಲ ಒಂದು ಆಂಟಿ ಒಂದು ಆರ್ನ ಮಗಲ್ ಯಾನು ಇತ್ತೆ ಇಂಕೆ ಏರ್ಪುರ ತಿಕ್ವೇರ್ ನಿಕ್ಲೆ ಆಟಿ ಜನಕ ಮಾತ್ರ ಗೊತ್ತಾಗ್ತದೆ ಒಂದೊಂದು ಆಂಟಿ ಹಾಯ್ ಬಲ್ ಆಂಟಿ ತೋಜ ಹಾಯ್ ಬಲ್ ಅನ್ನನ ಕ್ಯಾಮರ ಒಂದು ಮಗಲ್ ಹಾಯ್ ಬಲ್ಲೆ ಒಂದೊಂದು ಆಂಟಿ ಹಾಯ್ ಬಲ್ಲೆ ಆಂಟಿ ಒಂದು ಕಿಶೋರ್ ಅನ್ನತೆ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಒಂದು ಚಿಕ್ಕಪ್ಪ ಮುಲ್ಲೇರು ಚಿಕ್ಕಪ್ಪ ಕೋರಿ ಅಜ್ಜಿ ಅಂದ್ಲೇರು ಅದು ಚಿಕ್ಕಪ್ಪ ಬ್ಲ್ಯಾಕ್ ಬರ್ತದೆ ಹಾಯ್ ಬಂದೆ ಇನ್ನು ಅನಸ ಒಂತ ಜನ ನಿಕ್ಲೆ ಎಂತ ಜಪ ಬೊಕ್ಕ ಮದ್ಮೆದಲ್ಪ ನಿಕ್ಲೆ ಎಂತ ಜಪಾರ ಟ್ರೈ ಮಲ್ಪೆ ಮದ್ಮೆದಲ್ಪ ಪೂರ ಫ್ಯಾಮಿಲಿಯನ್ನ ಬೊಕ್ಕದಾದ ಪಂಡ ನಾನು ಬೊಕ್ಕ ತಿಕ್ಕು ನಾಚಿಗೆ ಅವರಂತೆ ಒಂದು ಎನ್ನ ಫ್ಯಾಮಿಲಿನ ಪೂರ ತಿಂತು ಟಿಯರ್ ಪಂದ್ಯಾನ ಎನ್ನುವೆ ಬೊಕ್ಕ ದಾದ ಪಂಡ ಲಾಸ್ಟ್ಗೆ ಎಂಕಲ್ ಮದ್ಮೈನಟೋಡು ಒಂಜಿ ಫೋಟೋಲ ದೆತ್ತೊಂದುಲ್ಲ ಬೊಕ್ಕ ನಿಕ್ಲೆಗ್ ಒಂಜಿ ವೇಳೆ ಎನ್ನ ವಿಡಿಯೋ ಇನ್ನಿತ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ನಮ್ಮ ತಿಕ್ಕಗ ಆತ್ನೇಟಗು ಬಾಯ್.